ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ತುಳೆ ಇನ್ನು ಕೈ ಕುಕ್ಕೊಂಡು ಅಂಚನೆಂಜಿ ಮುರಣಂಜಿ ಕುಕ್ಕದ ಮಾರ್ಕೆಟ್ಗೆ ಹೋಗುತ್ತೆ ಸೊ ಐದು ವಿಡಿಯೋ ತೊಯ್ವೆ ಫುಲ್ ವಿಡಿಯೋ ತುಳೆ ನಾನಾ ರೀತಿಯ ಕುಕ್ಕದ ವೆರೈಟಿ ಉಂಟು ಅಲ್ಲ ವೆರೈಟಿ ಕುಕ್ಕು ಪಂಡ ನಮ್ಮ ಪುದರ್ ಸಮಂತ ಕೇಂಗ್ ರೂಪಾಯ ಬಟ್ ಆ ಕಡೆ ಕೇಂಗ್ ಪಾತಿ ಬಟ್ ನಿಮಗೆ ಎಷ್ಟು ತೊಯ್ಪಾನೆ ಮಾತ್ರ ತುಳೆ ತೂದು ಒಂದು ಲೈಕ್ ಕೊರ್ಲೆ ವಿಡಿಯೋಗೆ ಕುಕ್ಕ ಚಾನಲ್ ಸಿತ್ತೇನು ಕುಕ್ಕದ ಮಾರ್ಕೆಟ್ಗೆ ಬರ್ತದಲೆ ಎಂದು ಬರ್ಪುಡಲ್ಪ ನಮ್ಮ ರಾಜಾಜಿ ನಗರದ ಸಿಗ್ನಲ್ ಉಂಟು ಜಯಮಲ ಸಿಗ್ನಲ್ ಅಲ್ಪ ಮೆಕ್ರಿ ಸಾಲ್ಕದ ಚೂರು ದುಂಬುಂಡು ತುಳೆ ಈ ರೀತಿದ ಮಾರ್ಕೆಟ್ ಉಂಟು ಓವರ ಸೈಡ್ಲ ಈ ಕುಕ್ಕು ಮರ ಒಂದು ತುಳೆ ನಾನಾ ರೀತಿದ ಕುಕ್ಕುಗಳುಲ್ಲ. ಎಷ್ಟು ವಿಧ ಇದೆ ಅಮ್ಮ, ಎಷ್ಟು ವಿಧ ಇದೆ ಅಂತ? ಮಾವಿನಕಾಯಿ ಎಷ್ಟಮ್ಮ? ಎಲ್ಲ 100 ರೂಪಾಯಿ ಬುಕ್ಕ 80 ರೂಪಾಯಿದ ಪರ್ ಕೆ ಜಿಗೆ ಉಂಡಿಗೆ ಕುಕ್ಕದಲೆ 120 ರೂಪಾಯಿಗಳ ಉಂಡು ಅಂಡ ಒಂಜಿಗೆ ಮೂಲ ಮಾತ್ರ ಹತ್ತು ಸುಮಾರು ತಿಕಡೆ ಉಂಡು ಉಳತ್ತೆ 1 ಕಿಲೋಮೀಟ್ರ್ ದೂರ ಉಂಡು. ಏನಿಲ್ಲ ಸರ್, ಒಂದು ವಿಡಿಯೋ ಯೂಟ್ಯೂಬ್ ಹತ್ರ ಯೂಟ್ಯೂಬಿಗೆ ಅಷ್ಟೇ, ಅದು ನೋಡ್ಕೊಂಡು ಬರ್ತಾರೆ ಜನ. ಏನು ಹೇಳ್ತೀರಾ? ಓಕೆ ತುಳತೆ ಆ ಥರದ್ದು ಈ ಥರಕ್ಕೆ ಹೋಗಿಲ್ಲ ನೋಡ್ತಲೆ ಪ್ರತಿ ಒಂಜಿ ತಿಕ್ಕಲ್ಲ ಕುಕ್ಕದವೇ ಮಾರ್ಕೆಟ್ ಸಾಧಾರಣ ಒಂಜಿ ಎಷ್ಟಮ್ಮ ರೇಟ್ ಅದು? ತುಳೆ ಮುಗ್ಲು ಪಣ್ಣದು ಎಷ್ಟು? ಅಲ್ಲಲ್ಲ, ಇದು ವಿಡಿಯೋಗೋಸ್ಕರ ರೇಟ್ ಎಷ್ಟಂದ ತುಳೆ ಮುಲ್ಪ ಒಂಜಿನ ತಿಗಡು ಒಂಜಿನ ರೇಟ್ ಉಂಟು 10 ರೂಪಾಯಿ ಕಿಲೋಕ್ಕೂ. ತುಳೆ ಮುಳ್ಳ ಒಳ್ಳೆಯರು ಮಾರ್ಕೆಟ್ ಸುಮಾರು ಜನ ಮಾರೊಂದಿಲ್ಲೇರಿ. ಎಷ್ಟು ವಿಧ ಮಾವಿನಕಾಯಿ ಇದೆನಾ? ಎಷ್ಟು ವಿಧ ಇದೆ ಅಂತ? ಎಷ್ಟು ವಿಧದ್ದು ಇದೆ ಅಂತ ಕಾಯಿ? ಹೌದಾ? ತುಳೆ ಮುಳು ಬೇತೆ ಬೇತೆ ವೆರೈಟಿದ ಕುಕ್ಕುಗಳುಳ್ಳ ತುಳಿತೆ ಮುಲ್ಪದ ಒಂಚೂರು ದೂರ ಹೋಗೋದಿಲ್ಲ. ಏನಂದರೆ 1 ಕಿಲೋಮೀಟ್ರ್ ದೂರ ಮುಂಟ ಈ ಮಾರ್ಕೆಟ್ ಉಂಟು ಫುಲ್ಲು. ತುಳೆ ಫುಲ್ಲು ಕುಕ್ಕದವೇ ಮಾರ್ಕೆಟ್. ಈ ಸೈಡ್ ಗಾಡಿಗಳು ಕೂಡ ಬರೋದಿಲ್ಲ. ಒಳ್ಳೆ ಪರ್ಚೇಸ್ ಅನಿಪಿರೋ ಸುಮಾರು ಜನ ಬರೋದಿಲ್ಲ ರೀ. ಕೊಂಡನಿಗ್ಲಿಗೆ ತೂದು ಪರದಿಗ್ಲು ಫುಲ್ ಕುಕ್ಕದವೇ ಒಂಜಿ ಮಾರ್ಕೆಟ್ ಮೂಳೆ. ಹೋಯ್ನಾತ್ ಎತ್ತುಜಿ ಸುಮಾರು ತಿಕ್ಕಡು ಅವಳು ಬೇತೆ ಬೇತೆ ರೀತಿದ ಕುಕ್ಕರು ಪಡೊಂದು ಮಾರೊಂದಿಲ್ಲ ರೀ. ತುಳೆ ಇನ್ನತೆ ಲಾಸ್ಟ್ಗೆ ಇಡೆಗೆ ಎಂಡ ಹಾಪಿಡು ಪಂಡ ಒಂಜೊಂಜೆ ಟೀಮ್ದಾಗಲೇ ಒಂಜೊಂಜೆ ರೀತಿದ ಮಾರೊಂದಿಲ್ಲ ರೀ. ತುಳೆ ಆ ಥರದ್ದು ಈ ಥರ ಮುಂಟ ಫುಲ್ ಕುಕ್ಕದವೇ ಬಿಸ್ನೆಸ್. ತುಳೆ ಆ ಥರದ್ದು ಈ ಥರ ಮುಂಟ ತೋಚೊಂದುಂಡು.
ಓಕೆನಾ ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಲೆ ಹೊಸ ಕಂಟೆಂಟ್ ಜೊತೆ ಇಂಕ್ಲ ಬತ್ತ